ನಮಸ್ಕಾರ ಕರುಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಕ್ಲ ಸ್ವಾಗತ. ಇಲ್ಲಿ ಸಂಡೆ ಗಂಟೆ ಹತ್ರ ಮುಂಚಿ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲೆ ದಾದಮಂಡ ಯಾನ್ ಬಿದ್ದಾಡ್ದೆ ದೂರ ಗೊತ್ತಂದೆ ಅತ್ತಿಗೆ ನಡೆ ಇಲ್ಲಿ ಮಧ್ಯಾಹ್ನ ಬಯ್ಯ 5 ಗಂಟೆ ಟೈಮ್ಗೆ ನಮ್ಮ ಮುಂಚೆ ಸ್ನಾಕ್ಸ್ ಮಾಡ್ಕೊಂಡು ಸ್ನಾಕ್ಸ್ ಪಂಡ KFC ಫ್ರೈ ಚಿಕನ್ ಮಾಡ್ಕೊಂಡು ಅವ್ರು ಅತ್ತಿಗೆ ನಲ್ಪ ಅಂಜಾದು ಯಾನ್ ಬಿದ್ದಾಡ್ದೆ ಬಣ್ಣ ಅಲ್ಪ ಗಂಟೆ ಮ್ಯಾನೇಜ್ ಮಾಡ್ತೀವಿ ಚಿಕನ್ ಈಗೋಸ್ಕರ ಏನಿತ್ತೆ ಬಿದ್ದಾಡ್ದೆ ಹಸ್ಬೆಂಡ್ ಬರ್ಪೆ ಬಂದಿರು ಬುಕ್ ಆಯ್ತು ಐಟಮ್ ಪೂರ ಯಾನ್ ಕೊಡೋಕೆ ನಿಮ್ಗೆ ಪಾಡ್ದು ಪಾಪ ಅಕ್ಲಿ ಬಂಗಾರ ಬಲ್ಲಿ ಏನಾದ್ರು ಅದ್ರ ಅಕ್ಲಿ ಬಂಗಾರ ಬಲ್ಲಿ ಅದಕ್ಕೋಸ್ಕರ ಯಾನ್ ಪೂರ ಐಟಮ್ಲ ಯಾನ್ ಕೊನೊಂದಲ್ಲ ಅಂತ ಪೂರ ಚೀಟಿಲ ಬರತ್ತೆ ಸ್ವಲ್ಪ ದಾದ ಪೂರ ಅವಡು ಬಂದು ದೇ ಬಂಡ ಮ್ಯಾಂಡೇಶನ್ ಪೂರ ಮಲ್ಪನಾಗ ಅವು ಇಜ್ಜಿಂದು ದಾಯರ ಬಲ್ಲಿ ಅದೇ ಐಕ್ ಅಂಗಡಿ ಹೋದು ಪೂರ ಏನು ಸಾಮಾನು ಗೆತ್ತೊಂದು ಬೊಕ್ಕ ನಮ್ಮ ಚಿಕನ್ ಗೆತ್ತೊಂದು ಬೊಕ್ಕ ಪೋಯಿ ಇದು ಏನಿದೆ ಅಂಚ ಹಸ್ಬೆಂಡ್ ಒಂಜಿ ಬಾಯ್ಕೆ ಗೊತ್ತಿರು 6 ಲೇಟ್ ಅಣ್ಣ ಎಂಗುಲು ನಡ್ತೊಂದು ಬೋಪ ಈಜಿಂದ 6 ಬರ್ಪೆ ಬಂಡೇರು ವೀಡು ಮಲ್ಪಲೆ ಬಂಡೇರು ಅಂಚದು ಯಾನೆ ಇತ್ತೆ ವೀಡು ಮಲ್ತೊಂದುಲ್ಲೆ ಮಧ್ಯಾಹ್ನ ಎನ್ನ ಒಣ ಸಾಂಡು ನಾನು ಮಲ್ತೊಂದುಲ್ಲೆ ಮಧ್ಯಾಹ್ನ ಎಂಗುಲು ಅಡಮೀನು ಗಸಿ ಮಲ್ಲೇನ ಗೊತ್ತುಜಿ ದಾದ ಹಾಕೊಂಡು ಒಂದು ಬೈಯದು ಇದು ಬರ್ಸಂದು ಉಂಟು ಹವಾಮಾನ ಏನು ಹಾಕೊಂಡು ಗೊತ್ತುಜಿ ಇದಾಗಿ ಮಲ್ಕೊಡೋದಿಲ್ಲ ಬರ್ಸ ಬತ್ತ ನಮ್ಮ ಉಳೆ ಶಿಫ್ಟ್ ಅಪ್ಪ ಅಂಚದು ತೂಕ ಇಂದ ಬ್ಲಾಗ್ ಎಂಚ ಬೋಪು ಓಕೆ ಹಸ್ಬೆಂಡ್ ಬತ್ತಿಜೀರು 6 ನಿಗುಲ್ಗೆ ತೊಲ್ಲೆ ಯಾನ್ ಅಲ್ಪ ಬರ್ಪೆ ಬಂಡೇರು ಎದ್ದರು ಹಂಚದು ಎಂಗಿಲ್ತೆ ಚಿಕನ್ ದೇತೊಂಡ್ರೆ ಪೋಂದಿಲ್ಲ ಓಕೆ ಹೆಂಕುಲು ಐಡಿಯಲ್ ಚಿಕನ್ ದಡೆ ಬತ್ತ ಓಯ್ ಒಂದು ತುಳು ಬರ್ಪುಣತಿ ತುಳು ಬರೋದಿಲ್ವಾ ಕನ್ನಡ ಬರೋದಿಲ್ವಾ ಹಾಂ ಚಿಕನ್ ब्रेस्ट है कितना केजी का 390 केजी का बोनलेस पीस हार्डी नहीं है इसमें नहीं तो 320 है विदाउट स्किन 320 विद स्किन 290 है विद बोन है ये विदाउट बोन है 390 हाँ थाई 290 हाँ ड्रमस्टिक 290 लेग 220 फुल हाफ के जी हाँ ये छोटा पीस है हम लोग फ्रेश हाँ छोटा पीस चाहिए मुझे छोटा पीस ये कितना हाफ के जी है 145 ये 150 हाँ ये देगा हाँ अनदर पीस ಕೊಡು ಇನ್ನೊಂದು ಕೊಡಿ एक चाहिए 1 केजी चाहिए हाँ ये हाफ के जी है ना हाँ हाफ के जी दूसरा चाहिए हाँ ये वाली 2 चाहिए हाँ 1 केजी चाहिए हाँ 1 केजी चाहिए कितना हुआ ಅತ್ಯಾಡ ಯಾನ್ ದಾದ ಪಾತಿರಿ ನಂಗೆ ಗೊತ್ತುಜಿ ಆಕ್ಲೆಗ್ ಕನ್ನಡ ತುಳು ಬರ್ಪುಜಿ ಎಂಗೆ ಹಿಂದಿ ಬರ್ಪುಜಿ ಅಂಜೆ ಅಂತು ದೆತೊಂಡೇನು ಪೊಯ್ ಅನಚೂರು ಸಾಮಾನು ಗೆತ್ತೊಂಡ್ರೆ ಉಂಡು ಬಟ್ಸ ಬರೋಂದುಂಡು ಮಾರೆ ಶೇ ನಿತ್ಯ ಫ್ಲಾಪ್ ಆಪುಂಡ ಅನೇಗ್ಲ ಪ್ಲ್ಯಾನ್ ಪೂರ ಸಾಮಾನು ಪೂರ ಗೆತ್ತೊಂಡೆ ಒಂಜಾಗ ಒಂಜಂಗಡ ಏತು ಮುಟ್ಟ ಬತ್ತೀನಿ ಮಾರೆ ಹಾಯ್ ಒಂಜಂಗಡ್ಡಿ ಜಾಂಡ್ ರಡ್ಡಡ್ ಅಂಗಡಿ ಬಲ್ತೇನೆ ಸಾಮಾನುಗೋಸ್ಕರ ಅಂಚ ಚಿಕನ್ಲ ಬತ್ತನ ಸಾಮಾನ್ಲ ರೆಡಿ ಉಂಡು ನನ್ನ ಮಲ್ತು ತಿಂಪಿನ ಮಾತ್ರ ಬಾಕಿ ಹೋಯ್ ಅಪ್ಪಿ ಇಂಗ್ಲೆ ತಿಕ್ಕೇರು ಅಡ್ಡಾಡ್ ಬನ್ನಾಗ ಹೋಯ್ ನಾನು ಚಿಕನ್ ರೆಡಿ ಬತ್ತೆ ಚಿಕನ್ ಕಂತ ಇತ್ತೆ ಫಸ್ಟ್ ಮ್ಯಾರಿನೇಷನ್ ಮಲ್ಪೋಡು ದುಂಬು ಒಂದು ಐತ ನೀರು ಬಿಡೋಡು ಪಂಡ ಒಂದು ಐಸ್ ಉಂಡದೆ ಐಸ್ ಉಂಡ ಗೊತ್ತು ಜಂಕ್ ಇತ್ತ ಕಟ್ ಮಲ್ಪೋಡು ತೂವೋಡು ಐಸ್ ಉಂಡ ಇಜ್ಜ ಅಂದ್ರೆ ಕಟ್ ಮಲ್ಪುಗ ಐ ಥಿಂಕ್ ಇಜ್ಜ ಒಂದು ತುಲೆ 6-7 ದಿವಸ ಮಾರೆ ಒಂಚೂರು ಒಂದು 2 ತುಲೆ ಮಲ್ಪುನು ಯಾರು ಅತ್ತಿಗೆ ನಡೆ ಬೈದತ್ತೆ ಅತ್ತಿಗೆನೆ ಮಲ್ಪುನು ಇಜ್ಜಿ ಯಾರು ಈರೆಗೆ ಐಕ್ಕೆ ವಿಡಿಯೋ ಕಡಪುಡ್ತೀನಿ ಪಾಡ್ದು ಒಂದು ಐಸ್ ನೀರು ಬಿಡೋಡತ್ತ ಮ್ಯಾರಿನೇಷನ್ ಮಲ್ಪ 2 4 6 7 ಪೀಸ್ ಬರ್ತೀನಿ ನೀರು ಪಾಡ್ದಿ ಕನಾ ಚಿಕನ್ ತುಲೆ ನೇನು ಕಟ್ ಮಲ್ಪುಗನ ಇಂಚ ಇಂಚ
ಕಟ್ ಮಲ್ತಿ ಕದ ನೀರು ಪಾಡ್ಗನ ಪಂಡ ಇತ್ತವರ ಒಂದು ಪೋಡ ಐಸ್ ಪೋಡ ಅತ್ತು ಬುರ್ಚಿ ನಮ್ಮ ಕೊಜಪುಡಿ ಎಂದು ಮಲ್ತೀಕ ನೀರು ಬಿಟ್ಟು ಪೂಜಾ ಹಾ ಕೊಜಪುಗ ಚೂರು ನೀರು ಪಾಡ್ದು ಮ್ಯಾನೇಜ್ ಮಾಡ್ದು ದಿಯರ್ ಇದ್ದತ ಅತ್ತು ಅತ್ತು ಫಸ್ಟ್ ಸ್ಟೆಪ್ ಉಂಡತೆ ಕೊಜಪುಡು ಡಿಪ್ ಮಲ್ತುದು ಏರ 1 ಗಂಟೆ ಅವು ಟೆಂಡರ್ನೆಸ್ ಹಾಕೊಂಡು ಅಂಚನೆ ಮಲ್ಪುಗತ್ತ ಐಟೆ ಬುಡಾಡು ನೀರ್ಲ ಅದಕ್ಕದು ಓಕೆ ಫಸ್ಟ್ ನಮ್ಮ ಸ್ಟೆಪ್ ನಮ್ಮ ಒಂದು ಮಲ್ಪುಗ ಏನು ಗೊತ್ತುಂಡೆ ಕೊಜಪುಡು ಮುರ್ಕತ್ತೆ ಪೆರೆಂಡು ಪಂಡ ಐಟೆ ಒಂಜಿ ಗಂಟೆ ಮ್ಯಾರಿನೇಷನ್ ಅಂತ ಬುಡ್ರೆಂಡು ಪಂಡ ಚಿಕನ್ ಟೆಂಡರ್ ಹಾಕೊಂಡು ಐಕೋಸ್ಕರ ಐಟೆ ನೀರು ಬುಡ್ಲ ಕಲಾಪುಡು ಅಂಚಾದ ನಮ್ಮ ನೀನು ಕರೆಕ್ಟ್ ದಿಕ್ಕಗ ಪಿದಾಡು ಇಂಚನ ಇಂಚನ ಕ್ರಾಸ್ ಅಂತ ಆಯ್ತು ಕಮೇಜ 14 ಪೀಸ್ ಉಂಡು ಓಕೆ ಮುಲ್ ಕೊಜಪ್ಪು ರೆಡಿ ಆತನ ನೆಕ್ ಡಿಪ್ ಮಲ್ಪುಗ ಕರೆಂಟ್ ಬೋನು ಬಸ್ ಬರ್ತುಂಟು ಎಂಗ್ಲೈತೆ ಪ್ಲಾನಿಂಗ್ ಫ್ಲಾಪ್ ಆಪಣ ಅಂತ ಡೌಟು నేను ఇంచ మలుపుతుంది కూడా దెక్కేరండి 1 గంట అయ్యాక ಅದು ಸಾಫ್ಟ್ವೇರ್ ಮಾತ್ರ ಅವು ಕೋರಿ ಓಕೆ ಹಾಂಡೆ ಒಂದಿಪ್ಪಾಡು 1 ಗಂಟೆ ಮ್ಯಾನೇಜ್ ಮಾಡ್ತದೆ ಈಗ ಓಕೆ ಗಂಟೆ ಆತನ ಮೂಜಿ ಕಾಲು 1 ಗಂಟೆ 2 ಕಾಲು ಎಕ್ತಿತ್ತೇನು ಮೂಜಿ ಕಾಲು ಎಕ್ ತೆತ್ತೊಂದುಲ್ಲ నేను ಕ್ಲೀನ್ ಮಲ್ಪೇನೆ ಕ್ಲೀನ್ ಮಲ್ತಿದ್ದು ಕುಡುಂಜಿ ಮ್ಯಾರಿನೇಷನ್ ಆಯರಂಡು ಐಗೋಸ್ಕರ ಕೊಜಪುಡು ಮ್ಯಾರಿನೇಷನ್ ಮಲ್ತು ಇದಾಂಡ ಎಲ್ಲ ಐತೆ ನೆಕ್ಸ್ಟ್ ಕುಡುಂಜಿ ರೀತಿದ ಮ್ಯಾರಿನೇಷನ್ ಮಲ್ಪೋಡು ಪೂರ ತುಲಿ ಸಾಮಾನು ತಗೊಂಬ ಇದೆ ಅಪ್ಪು ಇಲ್ಲ ಮಲ್ಲ ನೆಕ್ಸ್ಟ್ ಇಲ್ಲ ಇದು ಮಲ್ಲ ಅಲ್ಲೊಂದು ಬಾಟಲ್ ವಿನೆಗರ್ದ ಕಮ್ಮಿಯನ್ನ ಹಾಂ ಎಣ್ಣೆ ಫಸ್ಟ್ ಅನ್ನ ನೆಕ್ಸ್ಟ್ ಮುಂತುಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಡಾರ್ಕ್ ಸೋಯಾ ಸಾಸ್ ಕೆಚಪ್ ಒಕ್ಕ ಗ್ರೀನ್ ಚಿಲ್ಲಿ ಪೆಪ್ಪರ್ ಪೌಡರ್ ಹಾಂ ಮುಂಚಿದ ಪೊಡಿ ಪೂರ ಪಸಂದ ಇದೆ ಮೈದಾ ಆಯಿಲ್ ಕೈಕರ ಬುಕ್ಕ ಫಸ್ಟ್ ಏನು ಮುಂಚಿದ ಉಡಿ ಪಾಡೋದಿಲ್ಲ ಯಾವಾಗ ಪೆಪ್ಪರ್ ಪೊಡಿ ಖಾರಕ್ಕೆ ಅನುಗುಣವಾಗಿ ಎಂಗ್ಲು ಖಾರ ತಿಂತೀನಿ ಹಾಕಲು ಅಂಚದು ಮತ್ತೆ ಖಾರ ಪಡೋದಿಲ್ಲ ಸೋಯಾ ಸಾಸ್ ಪಡೋದಿಲ್ಲ ಗ್ರೀನ್ ಚಿಲ್ಲಿ ಸಾಸ್ ಪೂರ ಖಾರದ ಐಟಮೇ ಟೊಮೆಟೊ ಕೆಚಪ್ ಹಾಟ್ ಆ್ಯಂಡ್ ಸ್ಪೈಸಿ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ రెడ్ల బాడుగా ఈతతి ನಮ್ಮ ತುಯಿನೇಟ್ ಈತತಿ ಏತ ಎಕ್ಸ್ಟ್ರಾದಲ್ಲ ಉಂಡಾ ಪಾಡ್ಲೆ ಅವಳು ಕ್ಯಾಪ್ಚರ್ ಅಂತ ಬನೇನು ಮಾಡೋದಿಲ್ಲ ಯಾರು ಅಂತೀನಿ ಈ ಕಡೆ ಬಂತು ನಾನು ಬನೇನನ್ನ ಪಾಡ್ತಾ ಇರ್ತಾನೆ ಫುಲ್ ವೈರಲ್ ಆಗ್ನವ ಯಾನ್ ಟ್ರೈ ಮಾಡ್ಬಾರ್ದು ಅತ್ತ ಯಾನ್ ಮುಲ್ತುಲೆ ಅತ್ತಿಗೆ ನಡೆ ಬೈದೆ ಆರು ಮಲ್ಪೊಡೊಂದು ಆರಲ್ಲಿ ಉಂಟೊಂದೇರು ಉಪ್ಪು ಬತ್ತೊಂದು ಯಾರು ಉಪ್ಪು ಲಾಸ್ಟ್ ರುಚಿ ಬರ್ತೀನಿ ಯಾನೇ ಕೊರಲ್ ಬಣ್ಣದ ಯಾರಿ ಬತ್ತೊಂದುಂಟುನಾ ಉಪ್ಪು ಬಾಡ್ಲಿ ನಾನಾ ವಿನೆಗರ್ ಪಾಡೋಡತ್ತ ಉಪ್ಪು ಪುಳಿ ಆತ ವಿನೆಗರ್ ವಿನೆಗರ್ ಯಾನ್ ವಿನೆಗರ್
ಈತ ಚೂರು ಈತ ಚೂರು ಬುಡಿತುಂಡು ಈತ ಡಬ್ಬೆ ತಿಕ್ಕನೆ ಇಂಕ್ ಮಲ್ಲ ಜೋಯ್ಕ್ಲ ಯೂಸ್ ಆಪುನು ಪಡ್ಲಿ ಇರೇತ್ ಪಡಿ ಕೋರಿಗು ಉಪ್ಪು ಕೋರಿಗು ಏತ್ ಪಡಿಯರಿ ಯಾನ್ ತೂತ್ವೆ ಮಾರ್ಯಾರೆ ಯಾವ ಚೂರು ಪಾಡೋಡ ಚೀಪ್ ಪುಳಿ ಪಂಡ ಪುಳಿ ಪಣ ಚೂರಿಯ ಅವೆಡ್ಡರ నేను మిక్స్ మల్పుక పూర పాడేత ఐటమ్ ఈ రుతి ఉప్పు ఎంక్ ಉಪ್ಪು ನಕ್ಲೆ ಸ್ಪೈಸಿ ಮಾರ್ಯಾರ ಒಂದು ಕಲರ್ ತುಲೆ ಎಂಜಾಯ್ನಿ ಅವು ಉಂಡು ಡಾರ್ಕ್ ಸೋಯಾ ಸಾಸ್ ಡಾರ್ಕ್ ಸಾಸ್ ಶೀತುಲಿ ನರಕ ಪೂರ ಬರ್ತ ಇದು ಶೀತುಲಿ ಮಿತ್ ಹೋಗ್ತಲ್ಲಿ ಯಾವಡು ಜಾಸ್ತಿ ಅಣ್ಣ ಉಂಡು ಯಾವ ಉಪ್ಪುಂಡು ನಾನು ಕೂಡ್ದ ಪೀಸ್ ಪಾಡ್ಗ ಲೆಗ್ ಪೀಸ್ ಇಂಜಿ 4 5 ನಿತ್ತ ಒಂಜೊಂಜೆ ಬರ್ಪುಂಡು ಅದು ಆಸೆ ಮರಣೆ ಇಂಕು ಬಿರಿಯಾನಿ ಎಂಚಿನ ಒಂಜೊಂಜೆ ಭಯಂಕರ ಅನಿಸಿದ್ದೀನಿ ನಾನು ಶಾಲೆಗೆ ಅಂತ ಹೇಳಿ ಇಂಚಿನ ಕೈತುಂಡಲ್ಲ ಲಾಯ್ಕ ಆವತಿ ಲಾಯ್ಕೊಂಡು ಮಸಾಲೆ ಶೋಕುಂಡತಿ ಮಸಾಲೆ ನಿಜ ಲಾಯ್ಕೊಂಡು ಇನ್ನು ಕೈತೀನಿ ಎಸ್ ಯಾವತ್ತು ಇಲ್ಲ ಮ್ಯಾರಿನೇಷನ್ ರೆಡಿ ಅಂಟಲೆ ಎಷ್ಟು ಲಾಯ್ಕದ ಮ್ಯಾರಿನೇಷನ್ ನೀನು ಖಾಲಿ ಕಾಯ್ತಾನಲ್ಲ ತೆಡ್ಲ ಬರೋದುಂಡು ಫಸ್ಟ್ ಎಂಕುಲು ಎನ್ನದಿತ್ತ ಮೂಲೆ ಕಾಯ್ಪುಂಡು ಗೊತ್ತು ಜಂಗೆ ಇಂಚಿನ ಆವಣ್ ಬಂಡ್ರೆ ಬರ್ಸ ಬತ್ತಂಡ ಏನು ಅನ್ಕೊಂಡು ಗೊತ್ತುಜಿ ತೂಕ ಇಂಚಿನ ಲಾಸ್ಟ್ದ ಪೊಸಿಷನ್ ನಮ್ಮ ಎಂಚ ಒಪ್ಪುವ ನೀವು 5 ಗಂಟೆಗೆ ಕಾಯ್ಪುನು 6 ಗಂಟೆಗೆ ಕಾಯ್ಪುನು ಗೊತ್ತುಜ್ಜಿ ಹಾಂ ಎಷ್ಟು ಟೈಮ್ ಒಂದೊಂದು ಅಟ್ಲೀಸ್ಟ್ ಒಂದು ಗಂಟೆ ಎಂಡ ಬೋರ್ಡ್ ಮ್ಯಾರಿನೇಷನ್ ಆಗ ಅಂಚ ಅವು ಮ್ಯಾರಿನೇಷನ್ ಫುಲ್ಲು ಕರೆಕ್ಟ್ ಹೋಯ್ತು ನೋಡು ಉಪ್ಪು ಖಾರ ಬರೋ ನೀನು ಮಂಜಲ್ ಬರ್ತಿಜಿ ಕನ್ನಡ ಮಂಜಲ್ ಚೂರು ಕಣ್ಣಲ್ಲಿ ಮಂಜಲ್ದ ನೆನಪಿಜ್ಜಿ ಒಂದೊಂಚೂರು ಸ್ಟೆಪ್ಲರ್ ಉಂಡಾ ಮೂಲೆ ಕೊಂಚ ತಿನ್ಪಾಡ್ದಿಕ್ಕ నువ్వు ಒಂಜಿ ಟ್ರೈ ಮಲ್ಪುಗ ಎಡ್ಡ ಎಣ್ಣೆ ಐಕೆ ಮಂಚನೆ ಮಲ್ಪುಗ ಈ ಜನ ನೇನೆ ಬುಡ್ಕ ಹೌದಾ ಅತ್ತೆ ತವ ಮಲ್ಪುಗ ನೀನು ಈ ಜನ ನಮ್ಮ ಪೊಕ್ಕಡೆ ಈತು ಪುರ ಒಂದು ಮಲ್ತದ್ದು ಒಂದು ಫ್ಲಾಪ್ ಅಂಡ ಅತ್ತೆ ಐಕ್ ಮೈದಾಗ ಒಂಚೂರು ಉಪ್ಪು ಕಡಕೆ ಪಾಡೋಡವ್ ಮೈದಾಗ ಪಾಡ್ಗ ಅತ್ತು ಮೈದಾಗ ಪಾಡ್ರಂಡು ಉಪ್ಪು ಪಾಡ್ರಂಡು ಮೈದಾಗ ಉಪ್ಪು ಪಾಡ್ರಂಡತ ಎಂಜಿನ ಅರೆ ಬತ್ಲೆ ಇದು ಕೋರಿ ತೂನ ಗಾಡೆ ಮಿಂದಲಾಗ ದೋಜುನಿಗೆ ಯಾವ ಮತ್ತೆ ರೆಡಿ ಮಾಡ್ಕೊಂಡು ಮುಂಚೆ ಕಾಲಿಗೆ ಮ್ಯಾರಿನೇಷನ್ ಮಾಡ್ತಿತ್ತ ಮುಂದುಲಿ ಮ್ಯಾರಿನೇಷನ್ ಕರೆಕ್ಟ್ ರೆಡಿ ಉಂಡು ಚಿಕನ್ ನಾನು ಅಚ್ಚು ಅಚ್ಚು ನಾನು ಮುರ್ಕವನು ಬಿಡ್ಪುನು ಮೈದಾ ಗನಲೆ ಪಾಡ್ ಮೈದಾ ಉಂಟು ಉಂಟಮ್ಮ ಯಾವ ಮೈದಾ ಪಾಡ್ಗ ನೀರು ಎಣ್ಣೆ ಫ್ಲಾಪ್ ಮಾಡ್ತದ ನೀರು ಬಾಡ್ದು ಉಪ್ಪು ಆಯ್ತು ಉಪ್ಪು ಬಾಡ್ದ ಯಾಕೆ ಎಣ್ಣೆ ಉಂಡು ಗಹನ ಉಂಡಿಗೆ ಈ ಬಾಡಚ್ಚು ಮೇ ಉಪ್ಪು ಬಾಡ್ದು ಅಂತೆ ಅಣ್ಣ ಉಂಟು ಒಂತೆ ಬಾಡ ಉಂಟು ಗಹನ ಮಿಕ್ಸ್ ಮಲ್ಬರಲ್ಲ ಮಾಡಿ ಕಾಪೂಜಿ ಕೈಟ್ ಕುರೆಂಡು ಮುಂಜಾನೆ ಮಾಡ್ರಿಜ್ಜ ಪೆಪ್ಪರ್ ಪೌಡರ್ ಅದಕ್ಕೆ ನಾನು ಮುಂಜಾನೆ ನೋಡಿಲ್ಲ ಪಾಡೆ ಒಂಚೂರು ಕೆಂಪು ಬರಡಂದು ಚಮ್ಮ ಪೂರ ನನ್ನದ ಮೆತ್ತಡ ಯಾವತ್ತು ಎಣ್ಣೆ ನನ್ನದ ಮೆತ್ತಡ ಅತ್ತಿಗೆ ಮಾಡ್ತಾರ ಸ್ಟೈಲ್ ಅಂತಾರ ನಾನು ಒಂಚೂರು ಅವಳು ಅನ್ನ ನೆಟ್ಟಿಗೆ ಉಂಟು ಓಕೆ ತುಲೆ ಚಿಕನ್
ಇಂಚ ಇಂಚ ಮಲ್ತದ ಇಂಜಿ ಇಂಜಿ ಮುರ್ಕೊ ಇಂಚ ಮಲ್ತದ ಅವಳು ಉಂಟೆ ಸಾರಿ ಬೈ ಜಾವು ಸರಿ ಬರ್ತನ ನೀರು ಉಂಟು ಡಿಕ್ ಮನ್ಪಿ ಒಂಜಿ 10 ಸೆಕೆಂಡ್ ಬಿಡೋಡಿಗೆ ಒಂಜಿ 2 3 4 5 6 7 8 9 10 ಸೆಕೆಂಡ್ ಪಡ್ ಆಡ ಬತ್ತು ಏಪಕನ ಇಪ್ಪುಲೆ 10 ಸೆಕೆಂಡ್ ಅವು ತೂತೋಡು ಮೊಬೈಲ್ ವಾಚ್ ಮುಖ ಇಂಚ ಮಲ್ತದ ಬಕ್ಕ ಬಿಡ್ರದಾ ಅದು ಕೂಡ ಮುರ್ಕಾರ KFC ಚಿಕನ್ ಇಸ್ ರೆಡಿ ಆತನ ಮುಖದಲ್ಲಿ ಅತ್ತ ತಿಂತಿನ ಮಾಡಿ ಅಲ್ಲೇ ಮೂಲು ಎಂತದ ಗಹ ನೀನು ಸರಿ ಬೈಜು ಮಾರೆ ಇತ್ತ ಸರಿ ಬತ್ತು ಮಸ್ಯಾಗಂದ ಓಲುಂಡು ದಾರೆಯಾ ತೂಬಿನಿ ಬರ್ತನಂತ ಮುಲು ಇಂಚ ಮಲ್ಪೆ ಬಿಡಿ ಬಿಡಿ ಕರೆಕ್ಟ್ ಇಂಚ ಕೊಡ್ತೀನಿ ఎవడు ఇంకా తెచ్చాడా నేను పెట్టాను ఆనా కూరదు ఇంత మల్పొచ్చింది మల్పడా అంత ఉత్తిరిపోయింది అంత ఈరోజు కోటింగ్ అవునుందో ಒಂಜೊಂಜಿ ಬಿಡ್ಪಿನಾ ಒಂದೇ ಬಿಡ್ತಾನ ಹತ್ತು ಜಾಸ್ತಿ ಜೊತೆ ಹತ್ತು నేను పక్క తెప్పొద్దు చూసాడు ಅಂದು ನೇಮ್ ಬೊಕ್ಕ ದಿಪ್ಪು ಕದ ಆದ ಹೌದು ಓ ಹೌದಾ ಮಾಡ ಆಪದು ಗೊತ್ತಿ ಏನ್ರಿ ಮುಂದೆ ಹೊರಡ ఇంకా ఉత్తు కొంచెం టేస్ట్ తూక ఏం చేస్తాను మారాయా ఏం చేస్తాను టేస్ట్ తూక అన్న మొబైల్ మాకు వీడియో పోయి అన్న మొబైల్ స్లో గ్యాస్ వస్తావు మస్తు పడినాక ఫస్ట్ పడిన ಒಂದೇ ಬಿಡ್ತೀನಿ ಗಾಡಿ ಒಂದೇ తీసుకొస్తాను ಈ ಕಡೆ ಏನಂತೀರ ಅಂತ ನಂಗೆ ಏನು ಮೊಬೈಲ್ ಎಲ್ಲ ಚಾರ್ಜ್ ఉందియా ಚಾರ್ಜ್ ಉಂಡು ಗೇತ ಕನ್ನಡ ಕರೆಂಟ್ ಇರ್ತದೆ ಚಾರ್ಜ್ ನಿತ್ಯ ಕರೆಂಟ್ ಚೂಣ ಅಂದು ಉಲೇ ಕೈಪುಗನ ಒಂಜಿ ತೂಕ ಮಲ್ತದೆ ಅಂದ ಯಾವ ಅವು ಗೆಪ್ಪುಗನ ಅಂದು ಗೆಪ್ಪುಲೆ ಒಂಜಿ KFC ಚಿಕನ್ ರೆಡಿ ಅಂಡ ನಾ ಪತ್ತೊಂದು ಮಾರಾಯ ಆಯ್ಗೊಂದು ಸಮಾಧಾನ ಆಡು ಒಂಜಿ KFC ಅವು ಲೇರ್ ಸರಿ ಬತ್ತಿದ ಅಂದತ ಅದೇ ಅವು ಎಂತ ಬರ್ಪಿನಿ ಮಾರಾಯರೆ ಎಸ್ KFC ಚಿಕನ್ ಇಸ್ ರೆಡಿ ಕರ್ನ ಮಂತಿಗೆ ಅತ್ತಿಗೆ ಅವರ ಸತತ ಪ್ರಯತ್ನದಲ್ಲಿದ್ದಾರೆ ಆತು ಜಮ್ಮತ್ತಿದ್ದೀನಿ ಹಾಂ ಹಾಂ ಏನು ಅಲ್ಪನ ಏನು ತವನೆ ಮಲ್ಪೊಡವು ಅದಾ ಮುಖ ವಿನ ಇಂಚಿನ ಮಲ್ಪುನ ಟೇಸ್ಟ್ ತೂಕ ಹತ್ತು ಗ್ಯಾಸಿನ ಮಲ್ದು ನೆಡ್ಡೆತ್ತು ಆತ ಮುಲ್ದುಲೆ ಮಾತೆಲ್ಲ ಒಂದು ತೊಂದುಲ್ಲೇರು ನಮಕ್ ಕೋಟಿಂಗ್ ದಾನೆ ಕರೆಕ್ಟ್ ಬರ್ಪುಜತ ಇಂಚೆಂಚ ಪೋಯ್ಸಲ್ಲ ಅಂಚೆನೆ ಎಂಗುಲ್ ಮಲ್ಪುನಾಗ ಕೋಟಿಂಗ್ ಇಂಚೆಂಚ ಮುರ್ಕೇರ್ನೆ ಬಂಗ ಅವಾಕಲು ಇಂಚೆಂಚ ಬರ್ಪುಣು ಎಂಚವು ಎಸ್ ಲಾಯ್ ಕಾಂಡತಿ ಟೇಸ್ಟ್ ತೂಕ KFC ಚಿಕನ್ ದಾ ಬೊಕ್ಕ ಪನ್ವೇರ್ ಮಾತ್ರ ಜೋಗ್ಲಿ ಗುರ್ತಿಜಿರಿ ನಾನು ಟೇಸ್ಟ್ ತೂಯರ ಬಣ್ಣ ಎಂಚಾತ್ತನಂದು ಮಾತ್ರ ಮನ್ಬಿಡ ಮನ್ಬಿಡ ಅಮ್ಮ ಮನ್ಬಿಡ ಅಮ್ಮ ಮನ್ಬಿಡ ಸೂಕುಂಟು ತುಲೆಗೆ
ಹುಂತುಲೆ ಹುಂತುಲೆ ಯಾರು ಹೊಚ್ಚಮ್ಮ ತುಲಿಗೆ ಲಾಯ್ಕೊಂಡಿ ಪ್ಲೀಸ್ ಅಮ್ಮ ಮನ್ಸೆ ಪ್ಲೀಸ್ ಅಮ್ಮ ಮನ್ಸೆ ಅಪ್ಪ ತಿಂಪರೆ ಪ್ಲೀಸ್ ಪೀಸ್ ಬೇಯಿಸ ಬೆಚ್ಚಂಡ ದೆಪ್ಪು ಏನ ದೆಪ್ಪು ದೆಪ್ಪು ಒಂತಿ ಅಪ್ಪು ಕೋಟಿಂಗೆ ಬರೋದು ಬೆಚ್ಚಂಡ ಕಟ್ ಮಾಡು ತಿನ್ನೊಂದುಲ್ಲ ಬಲೆ ಒಕ್ಕ ಮಂಚ ಚುಪ್ಪಂಡು ಚೂರು ತಿನ್ ಶೋಕಂಡ ಪಾಸ ಪಾಸ ಬೆಲ್ಲಿದ್ದು ಪಾಸ ಕಾಯ್ಲಾ ಎಡತನಾ ಖಾರ ಕಮ್ಮಿ ಅಣ್ಣ ಇಂಜಿನ ಮಾಮಿ ಹೋಗು ಉಪ್ಪು ಕಮ್ಮಿ ಅಣ್ಣ ಮಾಮಿ ಚೂರು ಪಾಡ್ಲಿ ಮಾಮಿ ಹೋಗೋರ್ಲೆ ನೆತ್ತ ಕವರ್ ಲಾಯ್ಕ್ ಹಾಪಣತೆ ಕವರ್ ಇಷ್ಟ ಕವರ್ ಕೋಟಿಂಗ್ ಲಾಯ್ಕ್ ಹಾಕನು ಇಲ್ಲ ಉಲ್ಲಾಯ್ ಮಲ್ತೊಂದಿಲ್ಲ ದಾಯಿ ಗೊತ್ತುಂಡೆ ನಿಂತು ಕರೆಂಟ್ ಬರ್ತನಾ ದಾಯಿ ಗೊತ್ತುಂಡೆ ಮೂಲು ಸೂಲ ಇಕ್ಕೊಂಚೂರು ಫಾಸ್ಟ್ ಬುರ್ನು ಮುಕ್ಕ ಚುಗೋ ಅವು ಕರೆಕ್ಟ್ ಬೇಯೋಡು ನಲ್ಲ ಅದಕ್ಕೋಸ್ಕರ ನಮ್ಮ ಉಲೆ ಬೇಯ್ಪಾಗತ್ತ ಗ್ಯಾಸ್ ದೇವತ್ತ ಸ್ಲೋ ನೆಟ್ ನೆಟ್ ಸೂಲ ಫಾಸ್ಟ್ ಬರ್ಕೊಂಡು ಅವು ಕಂಚುಡು ಕೋಟಿಂಗ್ ಅದಕ್ಕೋಸ್ಕರ ಹಾ ಉಲಾಯ್ ಇದೇ ಕಂಚುಡು ಉಲಾಯಿ ಬೇಯ್ಪುಜ ಅದಕ್ಕೋಸ್ಕರ ಉಲಾಯಿ ಮಲ್ಪುಗ ಮರ ನಿಂತೆ ದಪ್ಪ ದಪ್ಪ ಆಗ್ತದೆ ಮುರಣಿದ ಕೋಟಿಂಗ್ ಮುರಣಿ ಮಾತಾತ ಕೋಟಿಂಗ್ ಹೋಗಿ ಕಂಚಿದ ನಾವು ಎಕ್ಕಡ ಚೂಲೆ ಹೊರ ಹಾಕ್ತೀವಿ ಆಯ್ತು ಜೋಳ ಒಂದು ಹೌದೇ ಪುಡಿ ಆಡಿ ಸಾಕ ഞങ്ങളത് ലാസ്റ്റ് 2 പീസ് കഴിക്കുന്നു ಹೆಡ್ಡಾಯ್ತು ಮಾರೆ ಏತು 2 4 6 8 ಪೀಸ್ ಉಂಟು ನಮ್ಮ ಏತು ಜನ ಅಲ್ಲ ನಮ್ಮ 2 4 6 7 ಏಲ ಏನ ಪೀಸನ ಕಬಾಬ್ದ ಪುಡಿ ಉಂಟಾ ನಮ್ದು ಅಣ್ಣೆಲ್ಲ ಲೆಕ್ಕ ಸೇರ್ತದೆ ಎರಡು ಮಕ್ಕಳೇನ ಲೆಕ್ಕ ತೂಕು ನೇರ ತಿಂಟು ನೇರಣ ಹುಡಿಯ ಇನ್ನು ಕರೆಕ್ಟ್ ಅನ್ನಕ ಇನ್ನು ಕೋಟಿಂಗ್ ಕರೆಕ್ಟ್ ಅನ್ನ ಕೊಡು ಓಪನ್ ಅನ್ನ ಅವೇ ಅಲ್ಲಿ ಪೀಸ್ ಕೊಡ್ತೀನಿ ಓಪನ್ ಇಪ್ಪಡ್ದಾನ ಅಮ್ಮ ಜೋಕ್ಲ ನಾನು ಟಾವಂತಪ್ಪ ಎಂಚಿನ ವಾಲ್ಡ್ ನಾವು ಡೈರೆಕ್ಟ್ ಗುಡ್ಪಿನ ಹಾ ಗುಡ್ಸೋಡು ಕ್ಯಾಪ್ಸಿ ಸೈಲಾಡ್ ಬರ್ತೇನೆ ಮಸ್ತ್ ಗುಡ್ಸೋಡು ಯಾರಾವಿನ ಇಂಚೆಂಚ ಮಲ್ತೀನಿ ಕೋರಿನ 20 ನಿಮಿಷ ಕ್ಯಾಪ್ಸಿ ಚಿಕನ್ ಚಿಕನ್ ಯಾವತ್ತಕ್ಕ ನಾನು ಪಡ್ರೆ ಏ ತುಲೆ ಹೆಂಗ್ಲ ಕ್ಯಾಪ್ಸಿ ಚಿಕನ್ ಕ್ಯಾನ್ ಬಂದ್ ಮಲ್ತಿ ಕುರ್ಚಿ ಬಂದ ಮುಲ್ಪ ಕೋಟಿಂಗ್ ಮಲ್ತ ಐಕ ಚೂರು ಮುಚ್ಚಿದ ಉಳ್ಬಾರ್ದ ಅಪ್ಪ ಉಂಟು ಚೂರು ಮುಚ್ಚಿದ ಉಳ್ಬಾರ್ದ ನಮ್ಮ ಒಂಚೂರು ಚೂರು ಉಪ್ಪು ಹೊಡ್ದ ಅಂದ ಉಪ್ಪು ಚೂರು ಪಾಡ್ಬೇಡ ಮುಚ್ಚಿದೊಡಿ ಕೋಟಿಂಗ್ ರೆಡಿ ಬಂದುವ ಯಾವ ಫ್ರೈಡ್ ಚಿಕನ್ ಬುರ್ಚಿ ಬಂದ ನಮ್ಮ ಕಬಾಬ್ಗೆ ಮ್ಯಾರಿನೇಷನ್ ಮಲ್ತದ್ದು ಇದು ಬಡಿಯ ಒಂದು 4 ಉಂಡು ನೇನಿತ್ತೆ ಪಾರ್ ಮಲ್ಬೋಡು ಬಾಕಿದ ಬಯ್ಯಾಗ ರಾತ್ರಿಗೆ ದೀತನ ರಾತ್ರಿ ಮಲ್ಪು ಗಿಪ್ಪುಲೆ ನಿಗ್ಲಿಗ್ಲ ಬಾಲ್ ನಿಗ್ಲಿಗ್ಲ ನಮಕ್ ಕೊಂಚ ಉಪ್ಪಾಡ್ ಲಾಸ್ಟಿಗೆ ನೀನಿತ್ತು ಗೆತ್ತದ ನಿಕ್ಲು ಈರ್ಲ ಆಂಟಿಲತ ಶೇರ್ ಮಲ್ಪರೆ ಎಲ್ಲ ಗಹನ್ಲ ಇವೋ ತಿಂದಮೆ
ಗೆಪ್ಪು ಗೆಪ್ಪು ನೀನು ಅಣ್ಣಗೆ ಬರ್ಪೇರಾತ ಕೋಟಿಂಗ್ ತಿನ್ನೋರ್ಚಿ ಒಟ್ಟಿಗೆ ತಿನ್ನು ಕೋಟಿಂಗ್ ಒಟ್ಟಿಗೆ ಲೈಕ್ ಆತನಾ ಥ್ಯಾಂಕ್ ಯು ಮಿಂಚೆ ಶೋಕ್ ಆತನಾ ಥ್ಯಾಂಕ್ ಯು ಮಾಮಿ ಅಣ್ಣ ಗೊತ್ತಿ ಲೈಕ್ ಆತನ ಮಿಂಚ ಶೋಕ್ ಆತನೆ ಸೂಪರ್ ಎಂಚ ಮಂಬುರು ಲೀನಿತ ನೆಂಜಾತನ ಚೂರು ಉಪ್ಪು ಚಪ್ಪೆ ಅದಾ ಉಪ್ಪು ಚೂರು ಚಪ್ಪೆ ಅಂಡ್ ಅದಾ ಉಪ್ಪು ಚಪ್ಪೆ ಐತೆ ಮಿಂಚು ಚೂರು ಚೂರು ನಮ್ಮ ಅಣ್ಣಮ್ಮ ಕಬಾಬು ಬುಡ್ಕ ಕಬಾಬತ್ತಿ ಹಾಂ ಕಬಾಬತ್ತು ಬೊಗೀನ ಇರಡ ಗಂಟೆ ಎತ್ತಗೆ ಐತಿ ಎಲ್ಲದೆ 7 ಗಂಟೆ ಆಡದೆ ಅಕ್ಕ ಈರೆ ಬುಡೋಡು ಕಬಾಬು ಬುಡ್ಕ ನೀವು ಗೊತ್ತುಜ್ಜಿ నువ్వు కబాబు పౌడర్ నేను కొత్తమరి పొడి జీంతి పొడి పూరు పాడులి ಉಂಡು ಪಾಡ್ಗ ಇತ್ತೇನ ಬುಡ ಲೈಕ್ ಅಪ್ಪ ಗೊತ್ತುಜ್ಜಿ ಲೈಕ್ ಹಾಕುಡು ಚೂರು ಚೂರು ಪಾಡ್ಲಿಗೆ ಐಕೊಂಚೂರು ಎಡ್ಮೆದಕ್ಕಿ ಎಡಗಂಡ ಅವೇ ಲೂಸ್ ಮೋಸನ್ ಆಯ್ಜಿನ ಯಾವ ಚೂರು ಚೂರು ಪಾಡ್ಗ ಎಡ್ಮೆ ಅಂಡ ಚೂರು ಎಡ್ಮೆದಕ್ಕಿ ಎಡಗಂಡ ಸೆಕೆಂಡಲ್ಲಿ ಒಂಚೂರು ಚೂರು ಚೂರು ಪಾಡ್ದು ಬುಡ್ಕ ನಿಕ್ ಬರ್ತು ಜೀರಿಗೆ ಚೂರು ಜೀರ ಪೊಡಿ ಮಾಡ್ಗ ಎನ್ನ ತೆಪ್ಪಿ ಗರಂ ಮಸಾಲೆ ಬೇಡ ಚೂರು ಗರಂ ಮಸಾಲೆ ಕೊಟ್ಲೆ ಕೊತ್ತಂಬರಿ ಪೊಡಿ ಉಂಡು ಚೂರು ಗರಂ ಮಸಾಲೆ ಮಾಡ್ಗ ಲೂಸ್ ಮೋಸನ್ ಆಯ್ತಿನ ಯಾವ ಸತ್ಯ ಇಂಗ್ಲಿಗೆ ಕೊರಿಯಾಂಡರ್ ಪೌಡರ್ ಮಲ್ಲ ಶೆಫೆ ಅನ್ನಿ ಬುಡ್ಕ ಮುಡ್ಕಾದು ಬುಡ್ಕ ಪರಿಮಳ ಜಾಸ್ತಿ ಎಲ್ಲ ರಜೆ ಮಲ್ಲೇಜ್ ಪರಿಮಳ ಜಾಯ್ಕಂಡಿ ಎಲ್ಲ ರಜೆಗೆ ಅಂಜದು ಲೂಸ್ ಮೋಸನ್ ಅಲ್ಲ ಪರವಾಗಿಲ್ಲ ಒಂಡೇನು ಯಾವಂತಿಜಿ ಪರಿಮಳ ಪರಿಮಳ ಬಿಡ್ಲೆ ಬಿಡ್ಲೆ ವರ್ಕ್ ಬಿಡ್ಬಿಡ್ಬಿ ಪರಿಮಳ ಬಾರಿ ಬಾರಿ ಅಪ್ಪ ಧೈರ್ಯುಡು ರೆಡ್ ಯಾವತ್ತೆ ಮುಟ್ಟು ಬಿಡ್ಲಿ ಬೇಯ್ತು ಜಾಂದ್ ಚೂರ್ಕಾಯಡೆ ಹುರ್ಕಾಯಡೆ ಅವು ಕಲ್ಲರ್ ಎಂಚ ನೆತ್ತ ಕಲ್ಲರೇ ಎಂಚತಿ ಅಂದು ಅವು ನಮ್ಮ ಒಂದು ಪಾಡ್ಲ ಅಮ್ಮ ಫೋಟೋಗ್ರಾಫರ್ ನೋಡಿ ಎಲ್ಲಿ ನಿಂತಿದ್ದಾನೆ ಅಲ್ಲ ಪೀಸ್ ವೇಸ್ಟ್ ಆಗ್ಬಿಡೋದ ಫೋಟೋಗೆಪ್ಪ ಓಕೆ ಹೊರದಾಂಡ್ ಮೂಜಿ ಕೈತೇನೆ ನನಗೆ ತುಮಿ ಎನ್ಗೊಂಡದು ಟೋಟಲ್ ಎನ್ಮ ನಮ್ಮ ಆಜಿಂದ ಐನುಂಡು ಐಲ ಹೊರನೆ ಬಿಡ್ಲಿ ಮುಚ್ಚಿ ಮೂಜಿ ಬಿಡು ಕುಕ್ಕು ಕುಕ್ಕು ಚೇಂಜ್ ಇತ್ತೆ ಮಲ್ಲ ಕುಕ್ಕು ಬೈದಿರಂಗಲ್ಲ ಇತ್ತು ಸೋಕಾವು ಇತ್ತೆ ಬರ್ಸೋಗ ಲಿಲಿ ತನ್ನಗೆ ಬಿದಾಯ್ದಾತು ತ್ವರ ತಿಂದಾಂಡ್ ಲೂಸ್ ಮೋಸನ್ ಬೋಂದಿನ ಬಾಕಿ ಇಲ್ಲ ಆಯ್ಕಾತ್ ನೀ ಉಪ್ಪು ಒಂಚೂರು ಚಪ್ಪೆ ಆತ ಉಪ್ಪು ಅಂತ ಚಪ್ಪೆ ಅವು ಇಜ್ಜಿ ಅವು ಖಾಲಿ ಒಂದು ಬೇತೆ ಅವು ಆಂಡ್ ಒಂದು ಬೇತೆ ಅವು ಬರ್ಚಿಂದಾಣೆಂಗ್ಲೆ ಹೊರಟ್ಟೆ ಏತು ಪೀಸ್ಕೈತ ಮೀ ಯಾವ ತನ್ನೂರಿ ಚಿಕನ್ ರೆಡಿ ಆತನ ಪಾಡ್ಲ ಟೇಕ್ ದಿಸ್ ಯುವರ್ ಒನ್ ಲೆಗ್ ಪೀಸ್ ಇತ್ತೇನೆ ಕೋಪಿನ್ನಮ್ಮ ಇಲ್ಲ ಎಪ್ಲೆ ಟೇಸ್ಟ್ ಎಂಚುಂಡು ಬಲ್ಲೆ ಬೆಚ್ಚಜ್ಜಿ
ಬೆಚ್ಚಿಜ್ಜಿ ಟೇಸ್ಟ್ ಎಂಚದನ್ ಬಲ್ಲೆ KFC ಚಿಕನ್ KFC ಚಿಕನ್ ಆತನಿಯೇ ಒಂದು ಜಸ್ಟ್ ನಮ್ಮ ಪೂರ ಗಜಿಬಿಜಿ ಚಿಕನ್ ಒಂದು ಗಜಿಬಿಜಿ ಚಿಕನ್ ಒಂದು ಗಡಿಬಿಡಿ ಚಿಕನ್ ಗಜಿಬಿಜಿ ಚಿಕನ್ ಒಂದು ಹಸ್ಬೆಂಡ್ ಟೇಸ್ಟ್ ಎಂಚುಂಡು ಗಜಿಬಿಜಿ ಚಿಕನ್ ಏ ಉಂತುಲಿ ಮೂರು ಪಲ್ಲಿ ಗಜಿಬಿಜಿ ಚಿಕನ್ ಎಂಚುಂಡು ಕಬಾಬ್ ಆ ಕಬಾಬ್ ಟೇಸ್ಟ್ ಎಂಚಾ ಕಬಾಬ್ ಟೇಸ್ಟ್ ಅಂದ ಆತ್ಲೈ ಕಾತನ ಕಬಾಬ್ ದಲಕ ಎಂಗುಲು ಇತ್ತೆ ಪಾಡ್ನಿ ಕೊತ್ತಂಬರಿ ಪುಡಿ ಗರಂ ಮಸಾಲೆ ಪುಡಿ ಜೀರಿಗೆ ಪುಡಿ ಕಬಾಬ್ ದಲ ಕಾತನ್ಗೆ ಅಪ್ಪಣ ನಮ್ಮ ಸಕ್ಸಸ್ ವಾಯ್ ಬೆಚ್ಚ ಒಂದು ಕೋರಿ ಮಾಡು ಹಾಂ ಅಪ್ಪ ದೆಪ್ಪು ಒಂಜಿ ಪೀಸ್ ದೆಪ್ಪು ಒಂಜಿ ಪೀಸ್ ಗೆಪ್ಪು ಓಲು ಒಂಜಿ ಅಂಡ್ಲ ಗೆಪ್ಪು ಅಂಡ್ಲ ಚಿಕನ್ ಎಂಚಾತನ್ ಬಲ್ಲೆ ನೀನಿದ್ದಾರೆ ಎಂಚಾತನ್ ಮಾಡು ಗಜಿಬಿಜಿ ಚಿಕನ್ ಒಂಜಿ ಯಾಕಂತ ತೂಕ ಸೋಗಂದು ಎನ್ನ ಹಸ್ಬೆಂಡ್ ಬಂದ್ಬಿನಿ ಮೈದಾ ಬಾಂಡ ಗರಿ ಬೇಕು ನಾವು ಓಟ್ಸ್ ಪಾಡೋಡು ಎಂಕುಲ್ ಎಕ್ಕಡೆ ಬೈದನ್ ಗರಿ ಎಂಕುಲ್ ಗರಿ ಬತ್ತೀನಿ ಅಂತ ತಿಂದ ಖಾಲಿ ಆಗ್ತದೆ ತಕ್ಕೀಗ ಓಕೆ ಎಂಗ್ಲ ಗಜಿಬಿಜಿ ಚಿಕನ್ ಎಂಕಂತೂ ಇಷ್ಟ ಆಯ್ಜಿ ಹೊರ ತಿನ್ನಗಲ್ಲ ಆಯ್ಕಾಂಡು ಬೊಕ್ಕ ಎಡ್ಡೆ ಆಯ್ಜಾವ್ ಇಂಥ ವ್ಲಾಗ್ ನಾನು ಎಂಡ್ ಮಾಡ್ತಂದಲ್ಲ ಗಜಿಬಿಜಿ ಚಿಕನ್ ವ್ಲಾಗ್ ರಿಸಲ್ಟ್ ಎಲ್ಲ ಬಂದ್ಬೇನು ಇಂಥ ವ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.